ಹಲೋ ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆಲ್ಲ ಇನಿಯನ್ನು ಬಂಗುಡೆ ಸಾರು ಮಲ್ತೊಂದುಲ್ಲೆ ಅವು ಎಂಚ ಮಲ್ಪುಂಡು ಪನ್ಪೆತುಲೆ 2 ಟೀ ಸ್ಪೂನು ಒಂದು ಕೊತ್ತಂಬರಿ 1 ಟೀ ಸ್ಪೂನು ಜೀರ್ದರಿ ಒಂಚೂರು ಓಮ 1/4 ಚಮಚ 1 ಟೀ ಸ್ಪೂನ್ ಎಡ್ಡೆ ಮುಂಚಿ 1/4 ಚಮಚ ಒಂದು ಮೆಂತೆ ಒಂದು ಈತ ಎನ್ಗೆ ತೊಂದೆ ಬೊಕ್ಕ ಐಕೆ ಮುಂಚಿ ಒಂಜಿ ಈತ ಮುಂಚಿದೆ ತೊಂದೆ ಪಂಡ ಐಕೆ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಪೂರ ಪಾಡ್ಬೇತೆ ಐಕೆ ಒಂತೆ ಮುಂಚಿದೆ ತೊಂಡೆ ಬೊಕ್ಕ ಎಡೆ ಮುಂಚಿಗೆ ತೊಂದೈತೆ ಐಕೆ ಅಂಚ ಒಂತೆಗೆ ತೊಂದೆ ಎಡಮ ಬಂಗುಡೆ ಉಂಡೆ ಐಕ್ಕೋಸ್ಕರ ನೀತಿಗೆ ತೊಂಡೆ ಬೊಕ್ಕ ತಾರಾಯಿ ಒಂಜಿ ಅರ್ಧ ಗಡಿ ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ ಮಂಜೋಲು ಒಂಜಿ ಈತ ಪುಲಿ ಪಾಡಿಯೆ ಒಂದು ಬಂಗುಡೆ ಪುಲಿ ಕಮ್ಮಿ ಆತಿ ಐಕೆ ಒಂತೆ ಪಾಡಿಯೆ ಬೊಕ್ಕ ಆಜಿ ಬೆಳ್ಳುಳ್ಳಿಗೆ ತೊಂದೆ ಬೊಕ್ಕ ಕಡೆ ಒಂದೆ ಕಾರೆಪುಗು ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಶುಂಠಿ ಪಾಡ್ರೆ ಅವು ಬೇತೇನಿ ಸಪ್ರೇಟ್ ಒಂದಕ್ಕೆ ಅರ್ಧ ನೀರುಳ್ಳಿ ಪಂಡ ಜಾಸ್ತಿ ನೀರುಳ್ಳಿ ಪಂಡ ತೀಪೆ ಬರ್ಪುಂಡು ಕಜಿಪ್ಪು ಐಕ್ಕೋಸ್ಕರ ಅರ್ಧ ನೀರುಳ್ಳಿಗೆ ತೊಂಡೆ ನಾನು ಒಂದೇನು ಪಾರ್ದು ಪೊತ್ಪುಗೋ ಸಾಮಾನು ಒಂದು ಕಂಚಿಜ್ಜಿನ ಅಂಡು ಕಂಚರ ಬೆಲ್ಲಿ ಕಪ್ಪ ಬರ ಬೆಲ್ಲಿ ಅದ ಕೆಂಪ ಅಣ್ಣ ತುಳಿ ಕೆಂಪ ಒಂದು ಹೊತ್ತಂಡು ನಾನು ನೆಂದಿಪ್ಪುಗ ಕೆಂಪ ಅಂಡು ಕಾಯಿಂದ ಹೊತ್ತಂಡು ನಾನು ಮುಂಚೆ ಕಾಯಾಗ ಒಂಚೂರು ಎಣ್ಣೆ ಪಾಡ್ಗ ರಪ್ಪಕ್ಕ ಕಾಯುಂಡು ಕಾಯೊಂದು ಬತ್ತಂಡು ತುಳಿ ಮುಂಚೆ ಕಾಯಿಂಡು ನಾನು ಗ್ಯಾಸ್ ಬಂದ್ ಮಲ್ಪೆ ಮುಂಚೆ ಪಾಡಿ ನನ್ನ ಇನ್ನೇನು ಪೂರ ಪಾಡ್ದು ಕಡೆಕ ಒಟ್ಟಿಗೆ ಬಂಗುಡಿಗೆ ತಾರಾಯಿ ಜಾಸ್ತಿ ಬೂತಾಯಿಗೆ ತಾರಾಯಿ ಕಮ್ಮಿ ನನಗೆ ನೀರು ಪಾಡುದ ತುಲೆ ಕಡೆದಂಡು ಸಣ್ಣ ಅಂಡು ಅರೆಪು ನನ್ನ ನೆಕ್ ಪಾಡ್ಗ ಬಿಸಲಿಗೆ ಮಣ್ಣದ ಬಿಸಲಿಡಿ ಅಮ್ಮಲ್ ತೊಂದುಲ್ಲೆ ನಿಕ್ ನೀರು ಪಾಡ್ದು ಐಕ್ ನೆಟ್ಟು ಇತ್ತಿನ ಅರೆಪು ನೆಕ್ ಪಾಡ್ಗ ಬೊಕ್ಕ ಏನು ಮೂಜಿ ಕಾಯಿಂಚಿ ಮುರ್ದೀತೆ ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ ಪಂಡ ಅರ್ಧ ನೀರುಳ್ಳಿ ಐಕ್ ಪಾಡ್ದು ಅರ್ಧ ನೀರುಳ್ಳಿ ಮುರ್ದೀತೆ ಬೇಯಿನಾಗ ಒಂಜಿ ಅರ್ಧ ಶುಂಠಿ ಅವೇನಿತ್ತು ಐಕ್ ಪಾಡ್ಗ ಏತು ದಪ್ಪ ಬೋಡನ್ನು ನಿಮಗೆ ತೂವನ್ನ ಬಂದು ಒಕ್ಕ ತೂದು ಪಾಡಲೆ ಉಪ್ಪನ್ನು ಇತ್ತೆ ಗ್ಯಾಸ್ ಬತ್ತಾಗ ಬಾಯ್ದಿಕ್ಕ ನಾನು ಕೊದ್ದಾಡು ಸರಿ ಎನ್ನ ಯಾಕಡೆ ಮೀನು ಮಲ್ಪಂದೆ ತೊಜಪಾಯದೆ ಏನು ಮೀನು ಮಲ್ತದ ಆತು ತುಳಿ ಎಡಮ ಬಂಗುಡೆ ಉಂಡು ಕಿಣಿಗಿನ್ನೆ ಮಾತ್ರ ಮಲ್ಲ ಇತ್ತು ಅದು ಸಾಧಾರಣ ತುಳಿ ಅರೆಪ್ ಕೊದ್ದೀನು ನನಗೆ ಮೀನು ಪಾಡ್ಕ ಬೇಯಡ್ ನೆಕ್ಕ ಕೈಲಿ ಪಾಡೊಚ್ಚಿ ಬಿಸಾಲೇನೆ ಪತ್ತದ್ದು ತಿರ್ಗಾವಡು ಕೈಲಿ ಪಂಡು ಪುಡಿಯಪ್ಪ ನನ್ನ ಬಾಯ್ದಿಕ್ಕ ಓಕೆ ಕೊದ್ದಿಂಡು ನನ್ನ ಗ್ಯಾಸ್ ಬಂದ್ ಮಲ್ದೆ ಉಪ್ಪುಲ್ಲ ತುಯ್ಯಿ ಉಪ್ಪು ಒಂಚೂರು ಚಪ್ಪೆತ್ತು ಒಂಚೂರು ಪಾಡಿಯೆ ತೊಲೆ ಮೀನ ಬೇಯ್ದನು ತೊಲೆ ಮೀನು ಬೇಯ್ದನು ಶೋ ಕೂಡ ಅಯ್ಯ ಕೈಲಿ ಪಾಡೊಚ್ಚಿ ಮಾತ್ರ ಅವೇ ಬಿಸಾಲೇನೆ ತಿರ್ಗಾವಡು ಜನ ಮೀನು ಪುಡಿಯಪ್ಪ ಬಂಗುಡೆದ ಕಜಿಪು ರೆಡಿ ನಾನು ರಡ್ಡು ಉಣ್ಣಸ್ ಮಲ್ಪು ಮಧ್ಯಾಹ್ನ ಆಡದೆ